ಪಲ ಎನ್ನನೇ ಲೇಟ್ ಆಪುನು ಪಿದಾಡ್ರೆ ಸೊ ಇನ್ನೀ ಮಾತ್ರ ಯಾರು ಬೇಗ ಪಿದಾಡ್ತು ಓ ಬಾಲ ಆವಡುಂದು ಇಷ್ಟ ಇರೇಗ ಆವಡುಂದುಂಡು ಹಾಯ್ ಹಲೋ ನಮಸ್ಕಾರ ಮಾತಿರಲ್ಲ ಎಂಚೊಲ್ಲರಿ ಯಾನಂತ ಮಸ್ತ್ ಹುಷಾರಿಲ್ಲ ಇನಿತದಾದ ವ್ಲಾಗ್ ಪಂಡ ಇನ್ನೇನು ಅತ್ತಿಗೆನ ಬಯಕೆ ಸೊ ಅಂಚಾದ ಯಾನ್ ರೆಡಿ ಆದಾತುಂಡು ಮಾತೆಲ್ಲ ರೆಡಿ ಆವೊಂದುಲ್ಲೆರ್ ಏ ಪಲ ಎನ್ನನೇ ಲೇಟ್ ಆಪುನು ಪಿದಾಡ್ರೆ ಸೊ ಇನ್ನೀ ಮಾತ್ರ ಯಾರು ಬೇಗ ಪಿದಾಡ್ತುಂತದೆ ಸೊ ಅಂಚಾದ ರೀಲ್ಸ್ ಬಂತೊಂದಿತ್ತೆ ಇಂತೂ ಬೇಗ ಪಿದಾಡ್ದಾತನಂತ ಪಂಡದು ಸೊ ಮಾತೆಲ್ಲ ಪಿದಾಡೊಂದುಲ್ಲೆರ್ ಬಳೆ ತೊಯ್ಪಾವನಿಗೆ ಕುಟುಂಬದ ಧರ್ಮದ ಇವರು ಎಂಕಲಿತ್ತೆ ಹಾಲ್ಗೆ ಎದ್ಯಾ ಗೈಸ್ ಮಾತೆಲ್ಲ ಫೋಟೋ ಶೂಟ್ ಮಾಡ್ಕೊಂಡು ಮಾತೆಲ್ಲ ಬೈಲಿ ಎನ್ನ ಆವಡತ್ತೆ ಎನ್ನ ಮುಗಿತ್ತಿಚ್ಚಿದಲ್ಲ ಫೋಟೋ ಶೂಟ್ ಹಾಯ್ ಗಾಯ್ಸ್ ಎಂಚೆಲ್ಲಾರು ಮಾಡ್ತಾ ಇಲ್ಲ ಹುಷಾರಲ್ಲರೇ ಗಾಯ್ಸ್ ಎನ್ನ ಮಾಮಿನಿ ಬೇಬಿ ಶೋವರ್ ಗೈಸ್ ನಿಖಿಲ ಬಾಲೆ ಎಂಚೆಲ್ಲಾರು ಮಾಡ್ತಾ ಇಲ್ಲ ತಿರ್ಲ ಮನಸ್ಸುಗಳಾಕಿರು ಮಾತ್ರೆಗಳು ಜೋರ್ ಬಡ ಆಗ್ತದೆ ಗಂಟೆ ಜೋರ್ ಬಡ ಒಂದ್ಸರಿನ 2 ಗಂಟೆ ಆಕೈದು 2 ಗಂಟೆ ಮಾತ್ರೆಗಳು ಬಡ ಒಂಜಿ ಮುಕ್ಕಾಲ ಅಂಟೈ ಸಿಟ್ಟು ಒಂಚಿ ಕೇನ್ ಬರ್ಕ ಮಾತಾಡಲ್ಲ ಏರೇರೆಗೂ ಅವ ಬಾಲೆ ಇಷ್ಟ ಮಾಡ ಮಾತಾಡ ಕೇನ್ ಬರ್ಕ ಬಲೆ ತನ್ಯಾಗ ನೀ ಗೋವು ಬಾಲೆ ಆವಡೋದು ಇಷ್ಟ ಆರೆಗೂ ನಿಕ್ ನಿಕ್ಕೋ ಬಾಲೆ ಆವಡೋದು ಇಷ್ಟ ಇರೇಗೋ ಆನ್ ಬಾಲೆ ಆವಡ ನಿಕ್ ಒಂದು ಬಾಲೆ ಅಕ್ಲಡಕ್ಕೇನು ಬರ್ಕ ಇಕ್ಲಿಗೆ ಗೋವು ಬಾಲೆ ಆವಡೋದು ಇಷ್ಟ ಆನೇನಾ ಇರೇಗ ಆನಿಗೆ ಒಟ್ಟು ಜಾಸ್ತಿ ಉಂಟು ಇಲ್ಲಿ ಓ ಬಾಲ ಆವಡೋದು ಇಷ್ಟ ಆವಡೋದು ಇಷ್ಟ ಓ ಬಾಲ ಆವಡೋದು ಇಷ್ಟ ಆನ ಆನಿಗೆ ಒಟ್ಟು ಜಾಸ್ತಿ ಗಾಯ್ಸ್ ನೀಚೆ ಹಾಕೊಂದಿಲ್ಲ ಹಾಯ್ ಬಲ್ಲೆ ಹಾಯ್ ಹಾಯ್ ಓ ಬಾಲೆ ಆವಡುಂದು
ఓ బాలే ఆడుండు పొన్నా ఓ బాలే ఆడి ఓ బాలే ఆడు వన్లే ఆను ఓ బాలే ఆడు ಗೇಮತ್ ಬೆಟ್ ಬೆಟ್ ಒಂದು ಸಾರ ಓ ಬಾಲೆ ಆಡೋಣ ಯಾನ್ ಪೊನ್ನೆ ಉಂಡು ಓ ಬಾಲೆ ಆಡು ಇರೇ ಓ ಬಾಲೆ ಆಡು ಇರೇಗ ಹತ್ತು ಬನ್ಯಾನ್ ಹಾಲೆಗ್ ಅತ್ತಿಗೆಗ್ పొన్ను అవిరగాన్ వాళ్ళు అంచోడు అమ్మ ఓ బాల ఓడుండు మర్మలెగ్ పల్ల ಒಂಜಿ ಅದು ಒಂಜೆ ಒಂಜೆ ಪನೋಡು ಒಂಜೆ ಒಂಜೆ ಇದು ಓಡು ಓ ಓಡು పొన్నేనా ನೀರೇ ಓ ಆಡು ಬಾಲೆ ಓ ಆಡು ಬಾಲೆ ಒಂಜಿ ಬಾನೋಡು ಬೇರೆ ಗಾನಿಗೆ ಆನು పొన్న పొన్ను ನೋಡಮ್ಮ ನೋಡಮ್ಮ ಬಾಲೆ పొన్న ಅವಡ ಅವಡ ಆಡು ಇರೇ ಗೋವಾ ಓಡುಂಡು ಆನಾ పొన్నానా పొన్ను సమీక్ష గోబాల ఆడుండు పొన్నానా పొన్ను ಸಮೀಕ್ಷೆ ಗೋಪಾಲ ಅವಡಿ పొన్ను ఇడలకి ఏందండి గైస్ బట్ యాన్ ఎన్ననే పంపించి ఇంక పొన్ను బాలే ఆవుడుంది నీకు ಎಂಕಲ ಪೊಣ್ಣು ಬಾಲೆ పొన్ను బాలేనే ఆవుడా తో కయ్యేరే గేట్ ఓటు బూరును तुले बोलते लाले बे बाबा तुलप्पा इंकल लांडी नित्ता फंक्शन पूरा इंकल को लड़ी बाय गाइस बाय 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 नेक्स्ट ईयर का बाय ओपन ओपन को खरीद दिखो करना हां बाय बाय सारी